ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತಿರಿಗ್ಲ. ಇನಿ ನಮ್ಮ ಒಂಜಿ ಸಿಂಪಲ್ ರೈಸ್ ದ ರೆಸಿಪಿ ಮಲ್ತೊಂದುಲ್ಲ. ಲೆಮನ್ ರೈಸ್ ಒಂದು ಮಸ್ತ್ ಬೇಗ ಆಪುಂಡು. ನಿಕ್ಲ 5 ನಿಮಿಷದಲ್ಲ ಲೆಮನ್ ರೈಸ್ ರೆಡಿ ಆಪುಂಡು. ಟೇಸ್ಟ್ ಅಂಚನೆ ಆಪುಂಡು. ತೂಕ ಎಂಚ ಮಲ್ಪುನೊಂದು ಮೂಲು ಬಣ್ಣಲೆ ಬೆಚ್ಚ ಆತುಂಡು. ನೆಕ್ಕಿತ್ತೆ 2-3 ಚಮಚದಾತು ಎಣ್ಣೆ ಮೈಪುಗ. ಫಸ್ಟ್ಗ ಎಣ್ಣೆ ಬೆಚ್ಚಾಕಿನ ಇತ್ತೆ ದಾಸಿಮಿ ಪಾಡ್ಗ ಒಂಜಿ ಕಿನ್ನೆ ಚಮಚೋಡು. ಇತ್ತೆ ಒಂಜಿ 50 ಗ್ರಾಮ್ ದಾತು ನೆಲಗಡಲೆ ಪಾಡೋಡು. 1 ಚಮಚ ಉರ್ದುಬೇಳೆ, 1 ಚಮಚ ಕಡಲೆಬೇಳೆ, 2 ಕೆಂಪು ಮುಂಚಿ ಒಂದು ಪೂರ ಪಾಡ್ದಿತ್ತೆ ಒಂಜಿ 2 ನಿಮಿಷ ಫ್ರೈ ಮಲ್ಪುಗ. ದಾಸಿಮಿ ಪುಡಾರ ಚಾಲ ಹಾಕೊಂಡು ಅದ ಮುಟ್ಟ ಫ್ರೈ ಮಲ್ಪೊಡು. ಒಂದು ಪೂರ ಬಾಯಿಗೆ ತಿನ್ರ ತಿಕ್ಕೊಂಡು ಲಾಯ್ಕ್ ಹಾಕ್ಕೊಂಡು ಇತ್ತೆ ಮೂಲೆಯಲ್ಲಿ ಮೂಜಿ ಕಾಯಿ ಮುಂಚಿ ಮುರಿದು ಪಾಡ್ದೆ. ಒಂತೆ ಬೇವ್ರ ಸೊಪ್ಪು, ಖಾರ ತೂಲೆ ಏತು ಬೋರ್ಡ್ ಹಾಪುನಾತು ಪಾಡೋಲಿ. ಕಾಯಿ ಮುಂಚಿ ಹೆಚ್ಚೆಲ್ಲ ಪಾಡೋಲಿ ನಿಕ್ಲಿ ಖಾರ ಜಾಸ್ತಿ ಬೋಡಾಂಡ. ಒಂದಿತ್ತೆ ಒಂಚೂರು ಫ್ರೈ ಮಲ್ಪು ಒಂಜಿ 2 ನಿಮಿಷ. ನೆಕ್ಕಿತ್ತು ಒಂಜಿ 1/4 ಚಮಚದಾತು ಮಂಜಲ್ದ ಪೊಡಿ ಪಾಡೋಡು ಕಲರ್ ಗಾತ್ರ ಆತೆ. ಬೊಕ್ಕ ದಾಲ ಪಾಡ್ರೆ ಹೆಚ್ಚು ನೆಕ್ಕುತ್ತೆ. ಒಂದಿತ್ತೆ ಒಂಚೂರು ಫ್ರೈ ಮಲ್ಪು ಒಂಜಿ 1/2 ನಿಮಿಷ. ನೆಕ್ಕುತ್ತೆ ನುಪ್ಪು ಪಾಡ್ಗ. ಯಾನೊಂಜಿ 3 ಕಪ್ಪುದಾತು ನುಪ್ಪು ಪಾಡೊಂದುಲ್ಲೆ. ಬೋಲ್ದಾರಿತ ನುಪ್ಪು, ಉಪ್ಪು ಏತು ಬೋಡ ಹಾಪುನಾತು ರುಚಿಕ್. 2 ಲಿಂಬೆ ಪುಳಿತ ಜ್ಯೂಸ್ ಪಾಡೊಂದುಲ್ಲೆ. ಲಿಂಬೆ ಪುಳಿತ ಜ್ಯೂಸ್ 2 ಬೋರ್ಡ್ ಹಾಪುಣು ತಯಪಂಡ ಒಂಚೂರು ಪುಳಿ ಟೇಸ್ಟ್ ಬರ್ಪುಣೊಂದು. ಲೆಮನ್ ರೈಸ್ ಆಯ್ನೇರ್ದ ಹತ್ರ ಒಂತೆ ಲೆಮನ್ದ ಟೇಸ್ಟ್ ಬರೋಡು. ಒಂದೆಲ್ಲ ಆಯ್ಕಡು ಮಿಕ್ಸ್ ಮಲ್ಪಕೊಂಡೇನು ತುಲೆ ಒಂದು ಬೇಗ ಆಪುನ ರೆಸಿಪಿ ರೆಡಿ ಆಂಡು 5 ನಿಮಿಷ ಖಾಲಿ ತಾಗಿನಿ. ಫ್ರೆಂಡ್ಸ್ ಮಲ್ತು ತೂಲೆ ಒಂದು ಮಸ್ತ್ ಲಾಯ್ಕ್ ಹಾಪುಂಡು, ಮಸ್ತ್ ಟೇಸ್ಟಿ ಹಾಪುಂಡು. ಸೈಡ್ ಉಪ್ಪಾಡು ಮೊಸರು ಇತ್ತಂಡ ಅವಲ ಲಾಯ್ಕ್ ಹಾಪುಂಡು. ಹಪ್ಪಳ ಒಂದು ಪೂರ ಎಡ್ಡೆ ಕಾಂಬಿನೇಷನ್ ಒಂದು ತೊಟ್ಟುಗು ಜೋಕ್ಲೆಗ್ ಟಿಫಿನ್ ಕೊರೆಲ್ಲ ಮಸ್ತ್ ಎಡ್ಡೆ ಹಾಪುಂಡು. ಫ್ರೆಂಡ್ಸ್ ಎನ್ನ ಚಾನಲ್ಗೆ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ ಯು ಸೋ ಮಚ್.